ಹಾಯ್ ಯಾನೇನೆ ಬಯ್ಯಾಡ್ ಬ್ಲಾಗ್ ಚಾಲ್ ಮಾಡ್ತಂದಿಲ್ಲ ಬಯ್ಯಾಡ್ ಬ್ಲಾಗ್ ಚಾಲ್ ಮಾಡ್ಕೊಂಡು ಏನಿಲ್ಲ ಕೆಂಜಿ ಗೆಸ್ಟ್ ಬರೋದಿಲ್ಲ ಮಲ್ಲ ಗೆಸ್ಟ್ ಅದು ಕಿನ್ನ ಗೆಸ್ಟ್ ಏರ್ ಬಂದು ತೋಜಾವ ನೀವು ದುಂಬಲ ವೀಡಿಯೋ ತುದಿತಾರೆ ಅಲ್ಲಿನ ಅಲ್ಲಿ ನೀ ಮಸ್ತ್ ಸಮಯ ಹಿಡ್ದು ಬೊಕ್ಕ ಇಡಿಗೆ ಬರೋದಿಲ್ಲ ಏರ್ ಬಂದ ನಿಕ್ಕಿಲ್ಲ ಅಲ್ಲಿ ಬತ್ತಿನದಾಗ ತೋಜಾವ ಇಷ್ಟು ಬತ್ತಿನಲ್ಲ ಎಂಕಲ್ಲ ಗೆಸ್ಟ್ ಏರ್ ಬತ್ತಿನ ತೋಜೊಂದಿಲ್ಲ ಹಾಯ್ ಪ್ರಜ್ಞಾ ಹಾಯ್ ಹಾಯ್ हाय मल्पू हाय अल्ल छोटा गेस्ट बैदिन निगलिग तोजा येर बंद मल्ल गुर्तन निगलिग प्रज्ञा एन्न मगल अत प्रज्ञा इद्दिन दानि बैदित्तु जयीडेग कोरोना इत्तंते ऐक बरंदिन इत्त पोंड कोरोना इत्त कोरोना पोंड इत्तरुंडे इत्त उंडु बगदन बैदिनी निगलिग ಎನ್ನುಂಡು ಬೈದಿನಾ ಅಡ್ಡೆ ಬಾಲೆ ಆತಾ ಸಜನನ್ನ ಇನ್ನ ಮಲ್ಕು ಸಜನನ್ನ ಒಳ್ಳೆ ಸಜನನ್ನ ಕುಲ್ದಿ ಒಳ್ಳೆ ಸಜನನ್ನ ಏನಲ್ಕು ನಾಯಿ ಮೊಬೈಲ್ ತುಪಿನ ಶೇ ಅಕ್ಕ ನಿನ್ನ ಪೂರಿ ಇದಾನಿಗೆ ಪೂರಿ ಮಲ್ಪುನ ಇಕ್ಕ ಈ ಬೈದಿನ ಪೂರಿ ಮಲ್ಪುನ ಬಕ್ಕ ಏನಲ್ಪು ಅಲ್ಗೆ ಬಾಜಿಯಾ ನಮಕ ಪೂರಿ ಬಾಜಿ ತಿನ್ಕಾವ ಪಂಡ ಪ್ರಾಪ್ತಿ ಹೊಡೆವ ಇಲ್ಲಿ ಪ್ರಾಪ್ತಿ ಕೋಲ ಲೆಪ್ಪಲೆಂ ಪ್ರಾಪ್ತಿನ ತಿಂಪಿನೆ ಏನ್ ಕೊಡ್ನಿ ನಿಕ್ಕೆ ಪೂರಿ ದೊಡಮ ಕೊಡ್ನ್ಯಾ ಹನ್ನೊಂದು ಹೊತ್ತಿನ ಹತ್ತದ ಹನ್ನೊಂದು ಐದಿನ ಹತ್ತದ ಅಲ್ಲಿಗೆ ಫಿಶ್ ಟ್ಯಾಂಕ್ ಕಡಿತಿನ ಮೀನು ಗಿತ್ತು ಕೊರೋಡಿಗೆ ಐಕ್ಪನಂತಲ್ಲ ಹೆಂಗೆ ಬರೋ ಕೈಟ್ ಪತ್ತರ ಕೊರ್ಲೆ ಬಂದು ಅದನ್ನು ಓಪನ್ ಮಾಡಿದ್ದು ತೂಂದಿತ್ತಲು ಇತ್ತೆಂಕಲ ಒಣಸ್ಪುರ ಅಂಡು ಒಣಸ್ಪುರದ ಜಪ್ಪುನು ನಾನು ಎಲ್ಲೇ ಕಾಂಡ್ಯನ್ನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ವಾರ್ನಿಂಗ್ ಮಾತಿರಕ್ಲ ಇತ್ತೆ ಇನ್ನು ಮಕರ ಸಂಕ್ರಾಂತಿ ಪಂಚದಂಕುಲು ದೇವಸ್ಥಾನಕ್ಕೆ ಬಿದ್ದಾಡ್ತೀನಿ ದೇವಸ್ಥಾನಕ್ಕೂ ಹೋದು ಸ್ವಲ್ಪ ವೀಡಿಯೋ ಮಲ್ಪರ ಎಣ್ಣ ಮಲ್ಪೆ ಈ ಜನ ಪಕ್ಕ ಇಲ್ಲಾಗ ಬರ್ತದೆ ವೀಡಿಯೋ ಮಲ್ಪೆ ದೇವಸ್ಥಾನಕ್ಕೂ ಹೋದ್ ಬತ್ತೆ ಅಂಕುಲು ನಾನು ಇನಿ ಎಂಕಲ ಮಕರ ಸಂಕ್ರಾಂತಿ ದಾನಿ ಎಂಕಲ್ಲ ಇಲ್ಲಿಗೆ ತಂದು ನಿನಗೆ 14 ವರ್ಷ ಆಪುಂಡು ಅಂಚತೀನಿ ಶ್ರೇಯ ಒಂಜಿ ಸ್ವೀಟ್ ಮಲ್ಪೋಲ್ಗೆ ಏನ ಮಲ್ಪೋಲ್ ಗೊತ್ತುಚೆ ಕಾಲ್ ಮಲ್ಪೋಲ್ಡೆ ಅನ್ನಿಗೆಲ್ಲ ಶೇರ್ ಮಲ್ಪ ಏನ ಮಲ್ಪೋಲ್ ಬಂದೆ ಅಗ್ಯ ಮಾಸ್ಕ್ ಪುರ ಬಸೊಂದು ಕೈಟ್ ದೈ ಕೂಡ ಲಿಪ್ಸ್ಟಿಕ್ ಗತ ನಿಕ್ ಮಾಸ್ಕ್ ಪಡ್ನಲ್ಲ ನಿಕ್ ಲಿಪ್ಸ್ಟಿಕ್ ಏನಿಕ್ ಅಂದ್ ಮಾಸ್ಕ್ ಪಾಡ್ದತಾ ಕುಡ್ ಲಿಪ್ಸ್ಟಿಕ್ ಏನಿಗೆ ಏರೆಕ್ ತೋಚುಂಡವು ಸರಿ ಬಾಯ್ ಪಕ್ಕವಲ್ಲ ಮಕರ ಸಂಕ್ರಾಂತಿದ ಸ್ಪೆಷಲ್ ಎಂಕಲ್ಲ ಬದಿ ತಗೊಳ್ಳಿ ಎಂಕಲ್ಲ ಕಂತು ಕೊಡ್ತೀನಿ ಒಂದು ಕುರ್ಲು ಬಕ್ಕ ಎಡ್ಮೆದಲ್ಲ ಆಡ್ಪುರ ಕೀರ್ ಮಲ್ಪುನ್ ಗ್ಯಾಲ್ ಏತ್ ಪೇರ್ ಪಾಡ್ರಿ ಉಂಡು 2 ಪ್ಯಾಕೆಟ್ ಪಂಡ 1 ಲೀಟರ್ ಅವ್ರ ರೀಸನ್ ನಮ್ಮನ್ನ ಇಲ್ಲಿಗೆ ತಂದು 14 ಇಯರ್ಸ್ ಆಯ್ನಿ 14 ಇಯರ್ಸ್ ಆಣ್ ಅವೇತಾ ಸ್ವೀಟ್ ಮಲ್ಪುನಿ ಮಕರ ಸಂಕ್ರಾಂತಿ కొంచెం నీళ్ళ పడవే ದುಂಬಲ ಮಲ್ದೆ ಒಂದು ಉನ್ಯಾನ್ ಮಲ್ಪುನ ಖೀರ್ ಮಾತಿರೆಗ್ಲ ಇಷ್ಟ ಎಸ್ಪೆಷಲಿ ಇಷ್ಟ ನಾಲ್ ತಟ್ಟೆ ತಿನ್ನೊಂದಿತ್ತೆ ಇತ್ತೆ ಇಜ್ಜೆ ತೋ ಆಯಾಪ ಒಂದು ವ್ಯಾಗ ಮಸ್ತ್ ಮಿಸ್ ಹೊಲ್ತೊಂದುತ್ತೆ ಈಗ ನೀರು ಪಾಡುದಿಲ್ಲ ದೀಪನ್ ಒಂದೇನು ಕಸ್ಟರ್ಡ್ ಖೀರ್ ಮಲ್ಪುನ್ ಸೊ ನೀರ್ಲ ಪಾಡುದಿಲ್ಲ ಬೇಕು ಮಾಡ್ರೆ ಡ್ರೈ ಕಚ್ಚರ
येऊ द्या तुम्ही ಘಮ ಘಮ ಬರೋಡ್ ಮರಿ ತಗುಲ್ಲಕ್ಕೆ ನೋಡಿ ಏನ ಮಲ್ಪುನು ನಿಗಲಿಲ್ಲ ಘಮ ಘಮ ಸ್ಮೆಲ್ ಬರ್ಪಿನ ನಕ್ಕಿನಿದ್ದೆ ಕೀರ ಬೆಚ್ಚನಾಗ ನೀರು ಹಾಕೊಂಡು ఏ షెఫ్ అని పూర దిక్కేలు అయిపోయానన్న దిక్కేలతో గ్యాస్ గ్యాస్ డ్రై ఫ్రూట్స్ ఏంటి ఉందో కిస్మిస్ ಕಿಸ್ಮಿಸ್ ಆತನು ಪೂರ ಹೊರನೆ ಪಾಡು ಏನೇನವು ಬಾದಾಮ್ ಕಾಜು ಕಿಸ್ಮಿಸ್ ಪಿಸ್ತಾ ಇಚ್ಚಿಲ್ಲ ಗಿಡವನ್ನ ಮಾಡೋದು ಡೀಪ್ ಫ್ರೈ ಮಾಡ್ಕೊಂಡು ರೋಸ್ಟ್ ಆಗುತ್ತೆ ಅಂದ್ರೆ ಪ್ರಾಪ್ತಿದ ಉಂಟುದೋಲು ಪ್ರಾಪ್ತಿ ನಿಕ್ಕ ಖೀರ್ ಇಷ್ಟನಾ ಪ್ರಾಪ್ತಿಗೆ ಖೀರ್ ಇಷ್ಟ ಪ್ರಾಪ್ತಿ ಖೀರ್ ಇಷ್ಟನ ಪಾಯಸನ ಖೀರ್ ರೆಡ್ಡನ ಇಷ್ಟ ಒಂಜಿ ಬನ್ ಅಲ್ಲಿಗೆ ಸ್ವೀಟ್ ಇಷ್ಟ ಆತ ಪ್ರಾಪ್ತಿಗೆ ಆಯ್ಕೆ ಮಾಡ್ತೀನಿ ಓ ಪ್ರಾಪ್ತಿಗೋಸ್ಕರ ಇನ್ನು ಈಶಾನ್ ಇಜ್ಜದಕ್ಕೆ ಪ್ರಾಪ್ತಿಗೆ ಇದು ಈಶಾನ ತಿಂತ ಈಶಾನ್ ತಿನ್ಬಿಲ್ಲ ನಾಲ್ ತಟ್ಟು ತಿಂತಾಗೆ ತುಳ ಆಯನ ದಜ್ಜಿ ಅವಡ दज्जे नोड और सच बात है वीडियो लोडे रे बोर्ड है तो पाड़ रहे उठे आई थिंक पिना तो शो कुडून रोस्ट आतड प्राप्ति स्मेल बरोंदुंडदा ಏರೆಗ್ಲ ಎನ್ನಕೈತ ಅಟಿಲ್ ಉಂಡ್ರೆ ಉಂಡು ಯಾ ಖೀರ್ ತಿಂದ್ರೆ ಉಂಡು ಸುರುಟೆ ಅಡ್ವಾನ್ಸ್ಡ್ ಪನ್ಲೆ ಇಲ್ಲ ವತ್ತು ಪನ್ಬಿರತ್ತು ಕೆಲವರು ಇಲ್ಲ ವತ್ತಿಂಗ್ ಪಂತೇರು ಕಿ ಏನ ಮಲ್ದ ಅಂದು ಸುರುಟೆ ಪಂತ್ ಬಲೆ ಮಲ್ಪುಗೈನ ಅಣ್ಣದ जी उबाल बनना मुट्टा बेचल को पेर ಕೊದ್ದಿನೆ ಬರುಂದು ಇತ್ತೆ ಕಸ್ಟರ್ಡ್ ಕೀರ್ ಮಲ್ಪುನ ಅಂಡ ಕಸ್ಟರ್ಡ್ ಪೌಡರ್ ಏತ್ ಪಾಡೊಂದಿಲ್ಲ ಕಸ್ಟರ್ಡ್ ಪೌಡರ್ ಇದು ಮೆಜರ್ಮೆಂಟ್ ಗೊತ್ತು ವೆನಿಲಾ ಫ್ಲೇವರ್ ಅದೇ ಇದಕ್ಕೆ ತೊನ್ನಿ ತಾಕಿ ಅವು ಟೇಸ್ಟ್ ಬರುಂತೆ ಐಸ್ ಕ್ರೀಮ್ ದಕ್ಕ ಇಂಚೊಂದು ನೀರು ಪಡೆದ ಕಲರ್ ಅವಡು ಪ್ರಾಪ್ತಿ ತೊಗೊಂಡಿಲ್ಲ ಅದಂತೂ ಎದುರ್ಬೋದು ಮಲ್ಪೋಡು ದಾಯಿಗೆ ಅಕ್ಕ ಬೋಡಾಪುನ್ ಸಾಸಿಗೆ ಇಂಪ್ರೆಸ್ ಮಾಡ್ತಾರೆ ಮಲ್ಲಾಪೇರೆ ಅದ ಕಲ್ಪನೆ ಗುಡ್ಗಲ್ ಪ್ರಾಪ್ತಿ ಜೊತೆ ಕಮ್ಮಿ ಪಾತೇನು ಮೊಲ್ಲ ಜಾಗ ಪ್ರಜ್ಞೆ ದೊಡ್ಡ ಕೆಲವು ಜಕೆ ಆತಿರ್ದು ಅದೇ ಚಿಕ್ಕಮ್ಮ ಆಗ್ತಿದ್ದೆ 2 ವರ್ಷ ಅದನ್ನು ನೋಡ್ಕೊ ಪ್ರಾಪ್ತಿ ಈಶಾನ್ ಇತ್ತಿದ್ದ ಪಾತಿರ್ದು ಸುಮಾರು ಜಕ್ಕೆ ಪಾತಿರುವಲ್ಲ ಅಲ್ಲೇ ಪಾತಿರ್ನಗಳ್ಳ ಈ ಪಾತಿರು ಜನ ವೇತ್ಲಾ ಪಾತಿರುವುದ ಒಂದು ಪೂರ ತಿರ್ತ ಗೂಸೊಡ್ಚಿ ಅವು ಫಸ್ಟ್ ಟೈಮ್ ಸಾರಿ ಮನ್ನ ಯಾನು ಎಮೆಚ್ಯೂರ್ निकल एक सक्कर बोर्ड आई था हिसाब से सक्कर पाड़ ले यानी ना हिसाब से पाड़ोंगे वो कनेक्ट कंडेंस मिल्क ला पाड़ोंगे तो आई था हिसाब से ये मलाईदार खीर एक्चुअली उन चिकन रेसिपी तू मल्पुनिया ना ಗೊತ್ತುಂಡೆ ರೆಸಿಪಿ ಇಂದಿರೆ ಏನು ಮಲ್ದೆ ಬರ ರೆಸಿಪಿ ಪಾಡ್ದೆ ತಾವು ಸ್ಟಾರ್ಟಿಂಗ್ ಡೇ ನಿಗಲ ಎನ್ನ ಪೋತುಂಡ ಒಂದು ತೂತ್ ಕೂಡ ನಿಗಲ ಮಲ್ಪೋಲಿ ಇಟ್ಸ್ ವೆರಿ ಈಸಿ ಅಂಡ್ ಸಿಂಪಲ್ ಟೇಸ್ಟಿ ನನಗಲ್ಲ ಇಚ್ಛೆ ನಿಕ್ಕೆ ಅವತ್ತು ಏನ ಅವತ್ತು ಸೇವ್ ಸಬ್ಸಿ ಪಾಡ್ರೆ ಬಿಡ್ಲೆ ಹಾ ಪಾಡ್ತುಗ ತಾರೆ ತಕ್ಕೊಂಡು ಇಲ್ಲ ಚಿಕನ್ ತಾರೆ ರೋಸ್ಟೆಡ್ ಅತ್ತ ರೋಸ್ಟೆಡ್ ಪನ್ನ ರೋಸ್ಟೆಡ್ ಗೆ ತಂದಿನಿ ನಾನು ಇನಿ ರೋಸ್ಟೆಡ್ ಇತ್ತಿದ್ರೆ ನಿಗುಲ್ ನೆಯ್ ಪಾಡ್ನೆಗೆ ರೋಸ್ಟ್ ಮಲ್ಪೋಲಿ ಒಂದು ರೋಸ್ಟೆಡ್ ಇರ್ತೀನಿ ಟೆನ್ ಮಾಡಿಸ್ ಡೈರೆಕ್ಟ್ ಪಾಡಿಯೇ ನನ್ನ ಫೇವರೇಟ್ ಬೇಲೆ ಸಾಫ್ಟ್ ತಿರ್ಗವನ ಸೌಂಡ್ ಬರ್ನಿನಿ
चमचा चमचो कंचे पण पेरतुलुट साउंड दुंबुपुरा साउंड बनवून येते त्या चमच्याने चमच चमच स्पून या प्राप्ती ना तेल पून कोणातले ಮುಂಚೆ ಕಪ್ಪು ಕಪ್ಪು ಆತನು ಡ್ರೈ ಫ್ರೂಟ್ ಏನಕ್ಕನೆ ರೋಸ್ಟ್ ಆಂಡ್ ಆಸ್ ಐ ಸೆಡ್ ಐ ಆಮ್ ಇವಿಲ್ಲ ಪಕ್ಕ ಬೆಚ್ಚಾಪದ ಅಂಚವು ಪಕ್ಕ ಬೆಚ್ಚಾದ ಕರೆಂಟ್ ಉಂಟು ಟೇಸ್ಟ್ ತೂಲೆ ಇರುವರ ಬೊಕ್ಕ ಬಂದ್ಲಿ ನೆಕ್ಕಿತ್ತೇನು ಏನ್ ಆಡ್ ಮಾಡ್ಬಿಡ್ಸಿಕವ ಗೊತ್ತುಂಡ ತಾವು ಸೈ ಮಿಕ್ಸ್ ಮಲ್ತನವೇನ ಮಲ್ತೆ ಅನ್ಬೋರ ಕುಡಲ ಅವು ಉಪ್ಪರೆ ಬಲೆ ಮಿಕ್ಸ್ ಆವಡವು ತುಲೆ ಎಕ್ದಮ್ ಕುಕ್ಕು ಹಾಕೊಂಡು ಈ ಗ್ಯಾಸ್ ಪದಿ ಪೂರ ಒಟ್ಟಾದೆ ಮಲ್ದ ಇಂಚ ಎಮ್ಮೆಚ್ಯೂರ್ ಬಂದಿದೆ ಊರಲ್ಲ ಈ ಪಕ್ಕ ಪಾಡ ಮೋಪಡವು ಮುದ್ದೆ ಅರಿಬಿಟ್ರೆ ಬಲ್ಲಿ ಓಕೆ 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 ಮಲ್ದೆ ತುಂಬಲ ಆಯ್ತಾ ಖಾಲಿ ವಿಡಿಯೋ ಇಜ್ಜಿಂದ ಆತಿ ಮಂಜು ಚಿಕ್ಕ ಮಜಾ ಇದೆ ರಾನೆ ಬೆಚ್ಚ ಬೆಚ್ಚ ಪಾಯಸ ಕೊಡುದಲ್ಲ ತೊಂಡೆಗೆ ಹೋಗಿ ಪಾಪ ఒక జబ్బి తిన్నారు వాళ్ళు ಕಂಡೆನ್ಸ್ ಮಿಲ್ಕ್ ಪಡುತ್ತೆ ಏರ್ಲೈನರ್ ಈ ಅರ್ಧ ಮಲ್ತು ತೋಡೆಪ ಎಕ್ಕಡಿನ ಬೇತೆ ಡ್ರೆಸ್ ಇತ್ತು ಆ ಒಂದು ಬೇರೆ ಕೋದ್ಯಾನ ಅಂಡಿ ತೆಗಿ ಮಾಡತ್ತೆ ತಿನ್ನೋಲಿ ಒಂದು ಇತ್ತದಲ್ಲೆಲ್ಲ ಹಾಕೊಂಬತ್ತೇರು ಬಂದ್ಬಿತ್ತಲೆ ಒಂದು ಅವರದ್ದು ತಿಂದು ಇದು ಸರಳ ಸುಬ್ರದ ತಾದಿ ನೆನಪಿಡುವ आपण तिनाला पाहिजे बरोड ಬಲೆ ಯಾನ್ ಬಂದಾಗತ್ತಪ್ಪ ಪಾಯಸ ದಿನೊಲೆಪ್ಪಂದು ಕೀರ್ ಮಲ್ತು ಕೊರಯಲ್ಲ ಹವೆದು ಬಟ್ಟಿ 2 ಪ್ಯಾಕೆಟ್ ಒಂದು ಏನನ್ಪಿನಿ ಪೇರು ಸೇವ್ ಬಸಲ್ಲಿ ತಿನ್ನೋಲ ಬಂತು ಬರ್ರೆ ಖರ್ಚಿ ಖರ್ಚು ನಿನ್ನನೆ ಅದ ತಿಂದ್ರೆ ಈಗ ಟೇಸ್ಟ್ ಮಾಡ್ಕೊಳ್ಳಿ पार्टी बरेच जा ಇರಿಗೆ ಅದಾಗತ್ತದ ಉಪ್ಪು ಚಪ್ಪೆ ನಾನೆ ಉಪ್ಪು ಪಡ್ದು ನಾಯ್ಕು ಉಪ್ಪು ಚಪ್ಪ ಅವರೇ ಸರಿ ಸಕ್ಕರೆ ಚಪ್ಪೆ ನಾನೆ दीपे चप्पे बन ಹಾ ತೀಪೆ ಚಪ್ಪೆ ಇದರಲ್ಲಿ ಚುರ್ಕೊಳ್ಪೆ ಅಂತಲೇ ಅತ್ತು ಇತ್ತೆ ಮಲ್ತಿನಾಗುಲು ಎನ್ನೆರು ಮೊಲ್ನ ಸಕ್ಕರೆ ಎಂದೆ ಆಗಲ್ಲ ತೀಪೆ ಚಪ್ಪೆ ಪುರ ಸರಿ ಗೊತ್ತೇ ಅಂದಾಗಲಿ ಎಣ್ಣೆ ಏತು ಮೂಲ ಉಪ್ಪು ಬಾಡುವಲು ಏತು ಉಪ್ಪು ಏನಿತ್ತು ಹೌದು ಮುದರೆ ಉಪ್ಪು ಚಪ್ಪೆತೆ ಅವು ಎಂಕೆ ನೋಡು ತಿಂದ ಲಡ್ಡು ತಿಂದ ಅಂದೆ ತಿಂತನದ ಅವು ಇದ್ದ ಮುಟ್ಟ ತುಡಿ ನಾ ಸ್ವಲ್ಪ ಪುಡದ ಒಂದು ಮಸ್ತ್ ದಪ್ಪ ಆಡೆ ಚಿಕ್ಕವ ನೀರು ಬೈ ಪೋಡೆ ನೀರು ನಿನ್ನ ಮಂಡೆ ಮೈಪು ನನ್ನ ಪುರ ನೀರು ಮೈಪೇರು ಕೀರಿಗಂಚ ನೀರು ಪುರ ಪಾಡುಚೇರು ಗೊತ್ತುಣೆ ಪೇರ್ ಪಾಡೋಲಿ ಒಂಚೂರು ಬೋಡಂಡ ಚೂರು ಪೇರು ಪಾಡ್ದಾನೆ ಹಾ ಅವ ಅಂಚ ಪುರ ಪಾಡ್ನೇ ಒಟ್ರ ಚಾಪಿನಿ ಸುರುಟೆ ಚಿಂಚನೆ ಪಡೆ एकदम ನ್ಯಾಚುರಲ್ ಇತ್ತೆಲ್ಲ ಬೈಯತ್ತಿದ್ದಿ ಪೇರ್ಗೆ ತೋ ಅದನ್ನ ಒಂದು ರಿವ್ಯೂಗೆ ನೋಡಿ ಇಷ್ಟ ಆಗ್ತದಂತ ತಿತ್ತಿಗಿಷ್ಟ ನೀರು ಬಂಡ ಅಂದೆ ಎಂಕ್ಲೆ ಇಷ್ಟ ಏನ ಒಂದು ನೆಟ್ಟದ ತಿದ್ದಿಗ್ಲ ಯಾನ್ ಮಲ್ದಿನ ಖೀರಿ ಇಷ್ಟ ಮೂರನೇ ತಿಂತಿದ್ದೆ ತೀಪೆ ಜಾಸ್ತಿ ಆಗ್ತದೆ ತಿದ್ದಿ ಮಲ್ಲೆ ಜದಿ ಇಂಚಲ್ಲ ಪಪ್ಪ ತಿಂಪೆ ತಿಂಪೆ ಯಾನ್ ಬಂದಿನ ಜಿಂಡ ಸೈ ಹಾ ಒಲೆ ನಮ್ಮ ಮಾತಿಡ್ ಕಿನ್ನ ಮೆಗ್ದಿ ಬತ್ತೋಲ್ ಕಿನ್ನ ಮೆಗ್ದಿ ನೀ ಅಂದ ಅಂದ ಮಲ್ಲೆ ಮೆಗ್ದಿ ಇರ್ಬೋದ ಏನ ಮುಟ್ಟೆ ಇನ್ನ ಏನಡಿ ಸ್ಪೆಷಲ್ ಗೆಸ್ಟ್ ಆತೊಂದಿನಿ ಪ್ರಜ್ಞಾ ಮುಲ್ತುಲ ಸತ್ಯ ಶೋಕಾತ ಪ್ರಜ್ಞಾ ಶೋಕಾತರಿಗೆ ಚಿಕ್ಕಮ್ಮ ಮೋಲ್ ಬಂಡುಳ ಶೋಕೆ ಅದು ಅಲ್ಲಿ ಜಲ ನಾಯಿರಿ ಪ್ರಜ್ಞೆ ಹೋಗಿ ಅಂತ ಪ್ರಾಪ್ತಿ ಇಂಚು ತುಲೋರ ಹಾಯ್ ಒಪ್ಪಿಗೆ ಚಿಕ್ಕಮ್ಮ ಕೇಂಡೆ ಈಶಾನ ನಾಗ್ದೇಶ್ ಬಂದಿರೋದಿಲ್ಲ ಇಶಾನ ಇತ್ತದ ಮೆಗ್ಗೆ ಬತ್ತೆ ಕಾಶಿ ಶಾನ್ಲ ಇತ್ತದ್ವಿ ಎಲ್ಲ ಟೇಸ್ಟ್ ಬಂದ್ವಿ ಆಯ್ತು ಆನೆಸ್ಟ್ ರಿವ್ಯೂ ಬಂದ್ವಿ ಮುಂಬೆಲ್ಲ ಬಂದ್ವಿ ಏನ್ ಚಾದನ್
ಸೂಪರ್ सत्यना OMG तुले शोक आतुन तुले घमाघमात स्मेल बरोनुंडो येलो येलो कलर लाइट येलो सॉरी तुले सब येलो सिद्ध आतुन निगुल लाइन चमल प्ले तिनले इनी एड्डे दिना येले सो हैप्पी मकर संक्रांति ಈ ಶುಭ ದಿನಕ್ಕೆ ಅನ್ನೊಂದು ಖೀರ್ ಮಲ್ದೆ ನಿಗುಲ್ಲ ಇಲ್ಲಾಡ್ ಮಲ್ಪ್ಲೆ ಬಕ ನಿಂಗಳ ಪ್ರಿಯ ಜನಕ್ಲೆ ತಿನ್ಪಾಲೆ ಸೊ ಇನ್ನತು ರೆಡಿ ಆಂಡ್ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಥ್ಯಾಂಕ್ ಯು ಧನ್ಯವಾದ ಮೂಲಂಚಿ ಕುಂಭಕರ್ಣಿ ಜೇದಿನ ತೋಜಾವೆನ ಅಲ್ಲಿ ಗಟ್ಟಿ ನಿದ್ರೆ ಎಂಗುಲ್ ಎಕ್ಕಡ ದಿಂಚಿಲೆ ಪುಲಾಕರ ಅಲ್ಲಿ ನಿದ್ರೆ ಡೊಲ್ಲಲು ತೋಜಾವೆನಿಗಲೆ ಈ ಜಿನ ಏ ಮಂಜು ಶ್ರೇಯ ಮಂಜು ಚಿಕ್ಕ ಮಸುಲ ಜೇದುಂಡು ನಮ್ಮ ಏನ್ ಮೇಲೆ ಮುಲ್ಪ ಉಂಡೆ ನಮ್ಮ ಮೇಲೆ ನೈಟಿ ಮಾಡಿದೆ ಸೊ ಉಂಡು ಗಟ್ಟಿ ನಿದ್ರೆಯ ತೌಸ್ಲೆ ಬಾಯಿ ಮಾಡಿದಾನೆ ವಟಾನ ಬಾಯಿ ಮಾಡಿದಂತೆ ಒಟ್ಟನ ಭಯಪಡು ನಿರ್ವಲ ನಮಕ್ ಬೊಕ್ಕ ಬೊಕ್ಕ ಪಾಡ್ ಪಾಡ್ ವಟಾನ ಮೂಲುಂಡು ಪಾಡಲಿ ಮೂಗುದಲ್ಲೇ ಮಾಡುಚ್ಚಿನ ಪ್ರಜ್ಞೆಗೆ ಮೊಬೈಲ್ ತೋರುಂಡು ಎಂಚಾತು ಸೃಜನ ಪಿರವಡೆ ಬಲ್ತೊಂದಿತ್ತಲು ಅವು ಗಾನ ಪಾಡ್ದಿತ್ತೆ ಪೂರ ಏನು ಅಂಚತ್ ಎಲ್ಲ ಆವಾಜಿನಗಳಿಗೆ ಏನೊಂದಿಜ್ಜಿ ಏನು ಬೇತೇನೆ ಆವಾಜ್ ಕೊರೊಂದಿಲ್ಲ ಆ ಗಾನಗೂ ಕಾಪಿರೈಟ್ ಬೂರುಂಡು ಬಂದು ಲೈಕ್ ಜೋರು ಬಡ ಪುಣ್ಗೆ ಹಿಂಗೆ ಬಂದು ಪಲ್ವನಸ್ ಪಾಡ್ಲಿಂದ ಮಂಡೆ ಪಿಂಗರ ದಿತ್ತಿನ ಬಾರಿ ಶೋಕ ಆತಿನ ಪ್ರಜ್ಞೆ ಬೂರಿಯಲು ಪ್ರಜ್ಞೆ ಬೂರ್ದೈವ ಕಾಲ್ನ ಒಂಜಿ ಎಕ್ಸ್ಪ್ರೆಷನ್ ತುಲೆ ದಾಗುಣ ಒಡದಾಗಿನಿ ಅತ್ಯ ಪಿಂಗರ ದೀನಿ ಎರಡ ಈಗ ಬಾರಿ ಶೋಕ ಆತನ ಆಂಟನಿ ತಾಗತ್ತ ಟಕ ಆತನ ಆತದೆ ಆತ ಪ್ರಜ್ಞೆ ಎದಾಗಲ ಪನ್ಪಲು ಯಾನ್ ಬ್ಲಾಗ್ ಮಲ್ಪೆ ಯಾನ್ ಬ್ಲಾಗ್ ಮಲ್ಪೆ ಮಲ್ತೊಂದಿತ್ತಲು ಮಲ್ತೆ ಮಲ್ತದ್ದು ಬೂರ್ನಿ ಅಲ್ಲಿ ಅಂಚದೆ ನಾವು ಸೀನ್ ಕಟ್ ಮಲ್ತೆ ಬಿಹೈಂಡ್ ದ ಸೀನ್ಸ್ ಪಾಡ್ಗಾನ ಅಲ್ಲಿ ಅಲ್ಲಿ ಗೊತ್ತು ಸ್ವಲ್ಪ ಗ್ಯಾಪ್ ಉಂಡು ಲೈದಿನಿ ಶ್ರೇಯಲ್ನ ತಿದ್ದಿಗ್ಲ ಕೀರ್ ಕೊರಿಯೋದಕ್ಕೆ ಏನೊಂದಿತ್ತಲು ಎಂಚಾತಂಡ ಯಾನ್ ಮಲ್ದಿನಿ ಬಂದು ಎರಡು ದುಂಬೆ ಪ್ರಜ್ಞೆ ಸುರುಟೆ ಪನೊಂದಿತ್ತು ಶ್ರೇಯಕ್ಕ ಮಲ್ದಿನಿ ಬಂದು ಅಂತ್ಯಾಕ್ಷರಿಗೆ ಒಬ್ಬೊಂದುರ್ಲೇರು ಮಗುಲಿತ್ತೆ ಒಟ್ಟದು ಪ್ರಜ್ಞೆ ಬೋರೆ ಪಿದರ್ನಿ ಬಾಯ್ ಲೈಕ್ ಪ್ಲೇ ಶೇರ್ ಪ್ಲೇ ಸಬ್ಸ್ಕ್ರೈಬ್ ಪ್ಲೇ ಮಾತ್ರ ಲೈಕ್ ಪ್ಲೇ ಈಗ ಓರೆ ಟಿಕ್ ಮಾಡ್ತೀನಿ ಇಲ್ಲದೆ ಬೈದಿದೆ 10 ಗಂಟೆ ಅವಡು ಬಾಯ್ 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 ಹ್ಯಾಪಿ ಬಾಯ್ ಇತ್ತೆ ಪ್ರಜ್ಞೆನ ಗುಲ್ಲ ಪೂರ ಪಿತಾಡಿಯರು ಆ ಗುಲ್ಲ ನಲಸ್ ಪರ ಪೋಯರು ಅಡ್ದು ಬೊಕ್ಕ ಎಂಕುಲ್ಲ ಐತೆ ವಣ್ಣಸ್ಪುರ ಆತಂಡು ಬೊಕ್ಕ ಒಂದು ವಿಡಿಯೋ ನೀಡಕ್ಕೆ ಎಂಡ್ ಮಲ್ಪೆ ನಿಕಲ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರು ಅಗುಡು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.